ಸೊ ಗಾಯ್ಸ್ ತುಲೆ ನೆಟೇರ್ದು ಫಸ್ಟಿಗೆ ಬರ್ಪುನು ಇಲ್ಲಾಡಿ ಇದು ಫಸ್ಟ್ ಎಲ್ಯ 29 ವರ್ಷದ ಗಡಿಯಾರ ಅನ್ನ ಮಾರಿ ಇದು ನಡು ರೂಮ್ ಮುಳ್ಳು ಕ್ಲೋಸ್ ಇತ್ತಂಡು ಫುಲ್ ಇಂಚ ಒಂದು ಇರಿಚಿನೊಂದು ಓಪನ್ ಇತ್ತಂಡು ಫಸ್ಟ್ಗೆ ನೆಕ್ಸ್ಟ್ ಪ್ಲಾಸ್ಟಿಕ್ ಪಾಡ್ಸ್ತಿರಪ್ಪಾಗ ಹಿಂಗೆ ಇರ್ತಾ ತೋಲಿ ಅವು ಝೂಝು ದುಂಬು ಮುಲ್ಪ ಅಲ್ಪ ಗೂಡಿತ್ತಂಡು ಮಾತ್ರ ನಮಸ್ಕಾರ ಎನ್ನ ಚಾನಲ್ಗೆ ಮೋಕೆದ ಎಡ್ಡೆ ಪುಲು ಸೊ ಫೈನಲಿ ಯಾನು ನೀ ಒಂಜಿ ಹೋಮ್ ಟೂರ್ ಮನ್ಪೆ ಪನೊಂದುಲ್ಲೆ ಮರೊಂದು ಬೊಕ ಹೋಮ್ ಟೂರ್ ಮನ್ಪೆ ಫುಲ್ ಒಂದು ಅಂಚಿನ ಏರ್ಪುರ ವೀಡಿಯೋಸ್ ತೊಂದುಲ್ಲರ ಸಬ್ಸ್ಕ್ರೈಬ್ ಮಂದು ಜರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ನಮ್ಮ ವೀಡಿಯೋ ಸ್ಟಾರ್ಟ್ ಮನ್ಪುಗ ಹೋಮ್ ಟೂರ್ ಯಾನೊಂಜಿ ವೀಡಿಯೋ ಮಂದೆ ಮಿನಿ ಹೋಮ್ ಟೂರ್ ಒಂದು ಸೊ ಐಟ್ ಎಲ್ಲ ವೀಡಿಯೋ ಐಬೊ ಕಮ್ಮಡನೆ ಪಾತೆರ್ನ ವೀಡಿಯೋ ನೈಟ್ ಅಂಚ ಐನಿ ಫುಲ್ ವೀಡಿಯೋ ಮನ್ಪೆ ಫುಲ್ಲು ತೋಟಕ್ಕೆ ಪ್ಯಾರಂಡ ಪೋಪೆದೆ ಅವಂಡ ಪರ ಇಲ್ಲುಂಡು ದುಂಬುದ ಇಲ್ಲು ಮಸ್ತ್ ವರ್ಷದ ಇಲ್ಲ ಒಂಚೂರು ಮಗರ್ದುಂಡು ಒಂಜಿ ಚವಡಿ ಒಂಜಿ ಒರಿದು ನೈಟ್ ಅಂಚ ಅಲ್ತೆ ವೀಡಿಯೋ ಸ್ಟಾರ್ಟ್ ಮಾಡಿ ಎರಡು ವೀಡಿಯೋ ಪಾರ್ದೇನು ಅಜ್ಜಿಲ್ ಕ್ಲೀನಿಂಗ್ ಒಂಚು ವೀಡಿಯೋ ಪಾರ್ದೆ ಸೊ ಅಂಚಿ ಪ್ಯಾರ ಆ್ಯಪ್ ಜಿದೆ ಬಂಡ ಅವಳು ಫುಲ್ ಕ್ಲೋಸ್ ಆಯ್ತು ದುಮ್ಮಾಂಡ ಕಂಡಡ್ ಪ್ಯಾರ ಆ್ಯಪ್ ಇದನ್ನು ಇಪ್ಪಡು ಪ್ಯಾರಂಡೇನು ಪೋದೊಂಚಿ ಮನ್ಪೆ ವೀಡಿಯೋ ಬೊಕ್ಕ ಅಲ್ತರ್ದೆ ಸ್ಟಾರ್ಟ್ ಮಂತಂದು ಎಡ್ಡೆ ಇತ್ತಂಡು ದೇವಣ್ಣೆಂಕುಲು ಇತ್ತನವುಲೆ ಫಸ್ಟ್ಗೆ ದೊಡ್ಡಲ್ಲ ಅಜ್ಜರಿ ಇಪ್ಪುನಾಗ ಆಯ್ ಬೊಕ್ಕ ಇಡೆ ಬರ್ತನೆ ಮೂಲಿಲ್ ಕಟ್ಟಿನ ಮೂಲಿಲ್ ಕಟ್ಟದು 14 ವರ್ಷ ಅಂಡು ಆಯ್ ತುಂಬ ಅವಳೆ ಎತ್ತನ ಅಂಚ ಒಂಚು ವೀಡಿಯೋ ಪ್ಯಾರಂಡ ಪೋದು ಅಡೆ ವೀಡಿಯೋ ಮನ್ಪೆ ಅಂಚ ನಮ್ಮ ವೀಡಿಯೋ ಸ್ಟಾರ್ಟ್ ಮನ್ಪುಗ ಮುಲ್ತಿರ್ದೆ ಇಲ್ಲಾರ್ದು ಮಿತ್ತರ್ದು ಬರ್ತೇನೆ ಅಂಚ ಗೈಸ್ ಮುಲ್ತುರ್ದೆ ಸ್ಟಾರ್ಟ್ ಮನ್ಪೆ ಮಿತ್ತಿರ್ದು ತಪಂಡ ಮುಲ್ತುರ್ದೆ ಸ್ಟಾರ್ಟ್ ಆಪ್ ಮುಲ್ತುರ್ದೆ ಬರ್ಪುನು ಇಲ್ಲಡೆ ಇದು ಈ ಮಸ್ತ್ ಎತ್ತರ ಉಂಡಿತ್ತೆ ತುಂಬ ಇಂಚ ಎತ್ತುಜಿ ಮಣ್ಣು ಪಾರ್ದು ಎತ್ತರ ಮಂದಿರ ಸೊ ಗಾಯ್ಸ್ ತುಲೆ ನೆಟೇರ್ದು ಫಸ್ಟಿಗೆ ಬರ್ಪುನು ಇಲ್ಲಡೆ ಇದು ಫಸ್ಟ್ ಎಲ್ಯ ಓಣಿ ಇತ್ತುಂಡು ಗುಡ್ಡೆ ಫುಲ್ ಒಂದು ಗುಡ್ಡೆನು ಲೆವೆಲ್ ಮಂದಿ ಇಲ್ಲಿ ಕಟ್ಟದ್ನ ಅಂಚ ಮುಲ್ತುರ್ದು ಪೋಲಿ ಒಂದು ಫುಲ್ ಮಣ್ಣು ಪಾರ್ದೇರು ನೆಕ್ಕೊಂದು ಎಲ್ಯ ಓಣಿ ಇತ್ತು ಪಂಡ್ಲೇಕನಿಂದ ಫುಲ್ ಗುಡ್ಡೆ ಅಂಚ ಇಲ್ಯ ಓಣಿ ನಡತೊಂದು ಪೋಯಾರೆ ಅಂಚ ಇತ್ತಂಡು ಅವೆಲ್ಲ ಲೆವೆಲ್ ಮಂದನ ಬೊಕ್ಕ ಈ ರೂಟ್ಲಾತೆ ಮಣ್ಣು ಪಾರ್ದೇರು ಎತ್ತರ ಮಂದಿರು ಇಷ್ಟೆಲ್ಲ ಒಂದು ಎಲ್ಯ ಇತ್ತಂಡು ಮಣ್ಣು ಪಾಡಿ ಬೊಕ್ಕನೇ ಒಂದು ವರ್ಷ ಬರ್ತಿನ ಗಾಡಿ ಮಿತ್ತು ಬರ್ತುಜಿ ನೀರು ಪೂರ ಸಿರ್ತು ಬಾರೆ ಅವು ಪೂರ ಶುರುವಾಂಡು ಅಂಚ ಮೂಲು ಲೆವೆಲ್ ಮಂತ್ ಎತ್ತರ ಮಂದಿರ ಒಂದು ತಗ್ಗಿತ್ತುಂಡು ಸೊ ಜಾಗ ಎತ್ತರಡೆ ಅಂಡ್ ಅಂದು ಬರ್ಪುನ ಸಾಧ್ಯ ಒಂಚೂರು ಬಂದೇರ ಅಂಚೆನೆ ಮೂಲು ಬರೆ ಜರ್ತದೆ ತೋಷ್ ವೀಡಿಯೋ ಪತ್ತರ ಏರ್ಲೆಜ್ಜರ ಅಂಚ ಅವು ಬ್ಯಾಕ್ ಕ್ಯಾಮರಾ ತೋಜವೆ ಸಮಸ್ಯೆ ಸುಮುಲ್ತುಲೆ ಇಡೆ ಮುಟ್ಟ ಗುಡ್ಡ ಎತ್ತನೊಂದು ಬರೆ ಇಡೆ ಮುಟ್ಟ ಎತ್ತನು ಮುಟ್ಟಾಗೆ ಎತ್ತಂಡು ಒಂದು ಇಡೆ ಮುಟ್ಟ ಎತ್ತನು ಫುಲ್ ಇಂಚ ಬರೇನೆ ಎತ್ತನು ಫುಲ್ಲು ಆಯ್ ಬೊಕ್ಕ ಮೂಲು ದುಂಬು ಒಂದು ಮೂಲು ಓಪನ್ ಇತ್ತಂಡು ತನ್ನ ಗೊತ್ತಾಪುಜಿ ಮೂಲು ಓಪನ್ ಇತ್ತಂಡು ಡೋರು ಬತ್ತದು ಒಂದು ಬೆಂದರ ಆದಿತ್ತು ಮತ್ತು ಹೊರ ಕ್ಲೋಸ್ ಬಂದು ಕೂಡ ಇನ್ನು ಬೆಂದರು ಬಂದೇರೆ ಅಂಚ ಒಂದು ಈತು ಬರೇನು ಈತು ನೂಕುದೇರು ಪಿರ ಈತು ಇಡಮುಟ್ಟ ಮಾತ್ರ ಇತ್ತಂಡು ಒಂದು ಫುಲ್ಲು ಗಟ್ಟಿನಿ ಬೊಕ್ಕ ಇಡಮುಟ್ಟ ಇತ್ತಂಡು ಇಲ್ಲೆಲ್ಲ ಉಲ ಇಲ್ಲ ಸೇರ್ಸಾದೊಂದು ರೂಮು ಇಲ್ಲದ ಪಿರ ಮಿಂಚೊಂಡು ಒಂದು ಸೇರ್ಸಾಯಿನಿ ಮದ್ಮೆ ಟೈಮ್ ಇಡು ಸೇರ್ಸಾಯಿನಿ ಅಯ್ ಬೊಕ್ಕ ಮಂದುಜಿ ಬೇಲೆ ಒಂದು ಸಾರ್ನ ಮಂದುಜಿ ಇಂಚನೆ ಉಂಡು ಫಸ್ಟಿಗೆ ಮೂಲು ದಿಕ್ಕೆಲ್ಲ ಇತ್ತಂಡು ಬೊಕ್ಕ ಹೌದಾ ಒಂಚು ಪ್ರಾಬ್ಲಮ್ ಅದು ಅಂಚು ಶಿಫ್ಟ್ ಮಂತೇವೆ ಓಲ್ ದುಂಬು ಓಲ್ ಇತ್ತಂಡು ಫಸ್ಟಿಗೆ ಅಂಚ ಅಡೆ ಶಿಫ್ಟ್ ಮಂತೇವೆ ಒಂದು ಸೆಕೆಂಡಿಗೆ ಬೊಕ್ಕ ಫುಲ್ಲು ಸಾರ್ನ ಮಂದುಜಿ ಒಂದು ರೂಮ್ ಒಂದು ಪೂರ ಸೇರ್ಸಾದನ ಫಸ್ಟ್ ಒಂದು ಟಾಯ್ಲೆಟ್ ಇತ್ತು ಇದಾಯ್ತು ಒಂಚು ಟಾಯ್ಲೆಟ್
ಉಲ್ಲ ಇಡ್ದು ಒಂದು ಚಿತ್ತನಂಚ ಫಸ್ಟ್ ದುಂದು ಹೋಯ್ತಾನೆ ಟಾಯ್ಲೆಟ್ ಅಯ್ಬೇಕು ಉಲ್ಲ ಇಡ್ತಾನೆ ಮಂತನು ಇದು ಸೇರ್ಸಾತು ಅಂಚ ಮೂಲು ಕುಂಟಾರ್ದನ ಕಲ್ಲು ಇತ್ತಂಡು ಅವು ಜಾತದ ಇರ್ತಲೆ ಕುಂಟಾರ್ದನ ಕಲ್ಲು ಅವಳ ಪ್ರಾಬ್ಲಮ್ ಆಗಿ ಬೊಕ್ಕ ಇನ್ನು ಜರ್ತನ ಇಂದೆತ್ತನ ಅಯ್ಯ ಬೊಕ್ಕ ಅವಳು ಕಟ್ಟಿನಿ ಫ್ರಂಟ್ ಬಣ್ಣಾಗನೆ ಸೊ ಅವಳು ದೈ ದೀತೇರು ಇಂದು ಪೂರ ಬೊಕ್ಕ ದೀನ ದೈ ಮುಲ್ತೂರು ತೀರ್ಥ ಜಾತ್ ವಿಡಿಯೋ ಮಂದೆ ತೀರ್ಥ ಜಾತ ಒಂದು ಪೋಪುನ ಅಂಚ ಮುಲ್ತೋಷಾವೆ ಸೊ ಒಂದು ಇಡೆ ಮುಟ್ಟ ಮಾತ್ರ ಇತ್ತು ಮುಲ್ತೂರ್ದು ಬೊಕ್ಕ ಇಜ್ಜಾಂಡು ಈತ ಮಾತ್ರ ಇತ್ತಂಡು ಇತ್ತೆಟ್ಲ ಒಂದು ಸೇರ್ಸಾಯಿನಿದೆ ಬಣ್ಣ ಫುಲ್ಲು ಪ್ಲೇನ್ ಇತ್ತಂಡು ಒಂದು ನೆಲನೇ ಉದ್ದಾಗಿರ್ತದೆ ಇತ್ತೆ ಸಿಟೌಟ್ ಮಂದಿರ ಅಂಚ ಉದ್ದಾಗ ಅವು ಇತ್ತಂಡು ಇತ್ತ ಇಲ್ಲ ಅಂಗಿ ಇಲ್ಲ ಅಲ್ಪ ಮುಲ್ಪ ತಾಜಿರ್ದಂಡು ಒಂದು ಸೇರ್ಸಾದನ ಪಂಡ ಸಿಟೌಟ್ದಲೆಕ ಮಂದನು ಫುಲ್ ಒಂಚ ಪ್ಲೇನ್ ಇತ್ತು ಉದ್ದ ಒಂದು ಬೊಕ್ಕ ಕಟ್ಟಿನಿ ಇಲ್ಲಿ ಕಟ್ಟದು ಅದು ಸಮಯ ಬೊಕ್ಕ ಸಣ್ಣ ಕಟ್ಟಿನಿ ಬೆಂಡ ಒಂಜಿ ಗೊತ್ತಿಪ್ಪು ನಮ್ಮ ತಿರ್ತಿಲ್ಲಲ್ಲಿ ಇತ್ತಂಡು ಬೊಕ್ಕ ಬರ್ಪುನೂಂದು ಪನ್ನಿ ಅಂಚ ಇನ್ನು ಸಾನ ಕಟ್ಟಿನಿ ಬೊಕ್ಕ ಕಟ್ಟಿನಿ ಅಂಚ ಉಲಾಯಿ ಒಂಜುಂಡು ಉಲಾಯಿ ಬೊಕ್ಕ ಬರ್ತನೆ ಬೊಕ್ಕ ಬರ್ಪ ಪನ್ನಿ ಮಿತ್ತು ಅಂಚ ಒಂಜಿ ಸಾನ ಕಟ್ಟಿದ ಬೊಕ್ಕ ಕಟ್ಟಿನಿ ಇಲ್ಲ ಕಟ್ಟಿದ ಆಯ್ ಬೊಕ್ಕ ಅಂಚ ಒಂದು ಇದು ಎತ್ತರಂಡು ಇಂಚ ಇಜ್ಜಾಂಡು ದುಂಬು ಸೊ ಇಡೆ ಮುಟ್ಟ ಮುಲ್ಪ ಒಂದು ತಿಟ್ಟದ ಲೆಕ್ಕ ಇತ್ತಂಡು ಮುಟ್ಲು ದೈ ಪೂರ ನರ್ದಿತ್ತ ಈತು ಒಂದು ಮಣ್ಣು ಪಾರ್ಸಿ ಮಿತ್ತ ತಟ್ಟು ಮಂದನ ಎತ್ತರ ಮಂದನ ಒಂದು ಎಂಚಿತ್ತನ ಪಂಡ ಈತ ಎತ್ತರ ಮಂದ ಒಂದು ಅಂಚನೆ ಇತ್ತಂಡು ತಿತ್ತು ಗುಡ್ಡೆ ಉಂಡತೆ ಅಂಚನೆ ಇತ್ತಂಡು ಸೊ ನೆಟ್ಟಿರ್ದು ನಡತ ಒಂದು ಬರ್ರ ಇತ್ತು ಇಂಚ ಮಿತ್ತು ಮತ್ತು ಫುಲ್ಲು ತಟ್ಟು ಮಂದಿರ ಎತ್ತರ ಮಂದದು ಬೇಡ ಜಾಲಿ ಇಲ್ಲ ಅಂಚ ಎತ್ತರ ಮಂದಿರು ಕುದುರೆ ಮುಖ ತೂಲೆ ಇಂಕ್ಲೈನ್ ಎತ್ತರ ಅಡಿಪ್ ನಿಡ್ದು ಅದು ಕ್ಲೀನ್ ತೋಜುಂಡು ವೀಡಿಯೋಗ ಹತ್ತು ಕ್ಲಿಯರ್ ತೋಜುಂಡು ಉಜ್ಜ ತುಚ್ಚಿ ಮಸ್ತ್ ಎತ್ತರಡುಲ್ಲ ಅಂಚ ಕುದುರೆ ಮುಖ ಬರ್ಸ ಬತ್ತದನ್ನ ಅವರವರ ಫುಲ್ಲು ಮೈಂಡ್ ಫುಲ್ಲು ಅಡ್ಡಾದಿಪ್ಪುನು ಗೊತ್ತಾಪುಜಿ ಈ ಕ್ಲಿಯರ್ ತೋಜೊಂದುಂಡು ಕುದುರೆ ಮುಖ ನಾನು ಹೊರಳ ಪೋತುಜಿ ಬಟ್ ಇದು ಮುಲ್ತುರ್ದೇ ತೂವಲಿ ಅಂಚ ನೇನು ಪೂರ ಏನು ಇಲ್ಲ ಹೋಮ್ ಟೂರ್ ಬಂತಜಿ ಹೋಮ್ ಟೂರ್ ಪಂಡ ಫುಲ್ ವೀಡಿಯೋ ಮನ್ಪಗಂದೆ ಪನ್ಯಾನು ಅಂಚಂಕ್ ತಿರ್ತು ಪೋತೋಡಿತ್ತುಂಡು ಬರ್ಸ ತೋಜಿದುಂಡು ತೂಕ ನೆಟ್ ಒಂಜಿ ಲಿಂಬೆ ಪುಲಿತು ದೈ ಉಂಡು ಗಜಲಿಂಬೆ ಈಗ ಇಂಚ ಬತ್ತೇರಲ್ಲ ಪಂಡ ಲಿಂಬೆನೆ ಆಪುಜಿ ಕಣ್ಣು ಮುಟ್ಟುದು ಅವೇನು ಸೇಲ್ ಮನ್ಪರ್ಲ ಕೊರೋನಾಗ ₹1 ₹2 ಅಂಚ ಪತ್ವೇರು ಇನ್ನು ಕುಲ್ಲು ಸೇಲ್ ಮನ್ಪನ ₹10 ಪತ್ವೇರು ಒಂಜೆಕ್ ಅಂಚ ಇಂಚ ಎರೆಗಂಡ 10 ಕೇಂಡಿರ್ನ ಕೊರೊಂದಿತ್ತ ಜ್ಯೂಸ್ ಮನ್ಪರೊಂದಿತ್ತ ಐಬೊಕ್ಕ ಮುಲು ಕೋಕು ದೈ ಉಂಡು ಒಂದು ಮೋಸ್ಟ್ಲಿ ಪೂಂಜಾರ್ದು ಕನ್ನಡನ ದಿಪ್ಪು ಪೂಂಜಾ ತಿರ್ತು ಕೋಕದ ದೈ ಐಬೊಕ್ಕ ಒಂಜಿ ಬಾರಿ ಮಗುರ್ತನು ಸೊ ನೆತ್ತರ ವೀಡಿಯೋ ಮಂದೆ ರೀಸೆಂಟ್ ಆದ ಮಂದೆ ಇಂಕ ಪಗ ಹೋಮ್ ಟೂರ್ದ ಮಂದಿ ಜಾಣೆ ಸೊ ಅಂಚ ಅಂದು ಫುಲ್ಲು ಗುಡ್ಡೆ ಫುಲ್ಲು ಇಂಚನೆ ಇತ್ತಂದು ಗುಡ್ಡೆ ಅಲ್ಪ ಅಂದು ಒಂದು ಮಣ್ಣು ಪಾರ್ದು ನೆಕ್ಸ್ಟ್ ಮಣ್ಣು ಪಾರ್ದು ನಾವು ಎತ್ತರ ಮಂದನು ಫುಲ್ಲು ಚೇಂಜ್ ಇತ್ತುಂಡು ಉಂಡಾವಿತ್ತೆ ಅವೇ ಇಂಪ್ರೂವ್ ಅವನ್ ಪೂಪುನೊಂದು ಇಂಪ್ರೂವ್ ದಾಲೆಜ್ಜಿ ಫುಲ್ ಪಜೀರ್ ಬೈದುಂಡು ಫಸ್ಟ್ ಇಂಚಿಜ್ಜಾಂಡು ಅವರ ಸುಮಾರು ಸಲ ನೀನು ಕ್ಲೀನ್ ಮಂತ್ ತಾಂಡು ದೆಪ್ಪುನೊಂದು ಬರ್ಪುನೊಂದು ಕೊಂಚ ಬೇಗ ಇಂಚ ಇತ್ತೆ ಮುಟ್ಟುದು ಜೀರು ಇಂಚಾನು ಬರ್ಸ ಬರ್ಪುನೀರು ದುಂಬು ರಪ್ಪ ಇಲ್ಲ ಮುಟ್ಟ ಪಾರ ಹಾಕುಜಿ ಅವಳು ತೋಜಿ ಇಲ್ಲ
ತುಂಬು ಕಂಡ ಇತ್ತನಲ್ಪ ಮತ್ತೆ ದೈವೀತೀರು ಅಂಚ ತೋಜಿ ಒಂದು ತೋಟ ಅದು ನೆಕ್ಸ್ಟ್ ಈಗ ಒಂದು 2 ವರ್ಷ ಏನಾದರೆ ಪಜೀರ್ ಬೈದು ಮಸ್ತ್ ಒಂಚ ಪಜೀರ್ ತೆಪ್ಪ ಬೇರೆ ನೀನು ಅವೇ ತೊಗೊಂಡ್ರೆ ಏರಿಗ್ಲ ಪಪ್ಪ ಮಾತ್ರ ಎಪ್ಪುನಾರೆ ಬಂಗ ಪಜೀರ್ ತೆಪ್ಪರ್ಲಿತ್ತೆ ತಗೊಂಡು ಇಲ್ಲದ ಬೇಲೆಲ್ಲ ಉಂಡು ಹಂಚಿದ್ದು ತೋಟದ ಬೇಲೆಲ್ಲ ಮನ್ಪೋಡು ಸ್ವಲ್ಪ ತಿರ್ತು ಜಾತದ್ದು ಪಾರೆತ್ತು ನಿತ್ತೆ ನೆಟೆ ಮಂದೇರು ಅವಳು ಎಂಡು ಇಲ್ಲಿತ್ತೆ ತೋಜಿ ದೈ ಮಲ್ಲ ಅದು ತುಂಬ ಐಟೆ ಪಾರಾಯ್ಪೇದು ನಿತ್ತೆ ಟ್ಯಾಪುಸಿ ಇಂಚ ಅಂಚಿ ತಿರ್ತು ಪೋಯಿ ಬೊಕ್ಕ ಅಂಚೆನ ವೀಡಿಯೋ ಮನ್ಪೆ ತಿರ್ತಿಲ್ಲದ ಅಂಚಿ ಓಂಪು ಮನ್ಪುಗ ನನ್ನ ಊರುಂಡಾಗು ಸದ್ಯಾಗ ನೆನಪುಗ ಅಂಡಲ್ಲ ಇಪ್ಪುಂಡು ಅಲ್ಪ ಯಾನು ಅಜ್ಜೇರು ದೊಡ್ಡ ಪಪ್ಪ ಅಮ್ಮ ಅಕ್ಕ ಅಣ್ಣೆ ಯಾನು ಎಲ್ಲಿ ಉಪ್ಪುನಾಗ ಇನ್ನಿ ಉಪ್ಪುನಾಗಿತ್ತನ ಅವಳು ತುಂಬ ಕಂಡ ಇತ್ತು ನೈಟ್ ಇತ್ತೆ ದೈದೀತು ನೆಟ್ಟು ತುಂಬ ಕಂಡ ಇತ್ತಂದ್ರೆ ದೊಡ್ಡ ನೇಜಿ ನಡು ಅಂತೇರು ದೊಡ್ಡ ಅಂಚ ತುಂಬು ಅಂಚ ಒಂದೊಂಜಿ ಕಾಲಾಡು ಪೂರಲ್ಲ ಪೋನ್ ಬಂದು ದೈದಿ ಇತ್ತಂಡು ದೈದಿ ಇಲ್ಲ ಆ ಮಸ್ತ್ ಟೈಮ್ ಗ್ಯಾಪ್ ಆದ ದೈದಿನಿ ದಿಯರ ಉಂತುಜೆ ಅಲ್ಲ ಮನ್ಪರ ಉಂತುಜೆ ಸೊ ಇತ್ತು ದೈದಿ ಇತ್ತಂಡು ದೈದಿದು ಮಲ್ಲ ಒಂದು ಬನ್ನಾಗ ಅಮ್ಮ ಗಂಚಾಂಡು ಅಂಚ ಪಪ್ಪ ಗಂಚಿಲತ್ತು ಇಂಚಿಲತ್ತು ಅಡ್ಡೆಲ್ಲ ಅಂತ ನೋಡಪ್ಪ ಸೊ ಒಂಜಿ ಸೋರ್ಸ್ ಆಫ್ ಇನ್ಕಮ್ ಬತ್ತಂಡ ತಲ ಮನ್ಪೊಳಿಯಿಂದ ಒಂಜಿ ಆಸೆ ಉಂಡು ಬೇಲೆಗೆ ಬಾಯ್ರಾಯ್ಜಿ ಬೇಲೆಗೆ ಪೋದು ತಗೊಂಡೊಂದು ಅಂಡ ಇವಾಗ ಮ್ಯಾರೇಜ್ ಆಂಡು ಮ್ಯಾರೇಜ್ ಆದ ಅಂತ ಸಮಯ ಬೇಲೆ ಬೈಬೇಕು ಆಯ್ಜಿ ಬೇಲೆ ಬೈರೆ ಒಂಚು ವೀಡಿಯೋ ಎಲ್ಲ ಬಂದಿತ್ತೆ ಇದು ಹೆಂಗೆ ಇಂಟ್ರೆಸ್ಟ್ ಇಜ್ಜಿ ದಾದನ ಗೊತ್ತುಜ್ಜಿ ದಾದ ಸಮಸ್ಯೆಯಿಂದ ಅಂಚ ನೆರ್ದೊಂಜಿ ಇನ್ಕಮ್ ಬತ್ತಂಡ ಹೆಲ್ಪ್ ಆಪ್ ನಂದು ಅಟೆಂಕ್ ಒಂದು ಹೆಚ್ಚು ಲಾಗ್ ಮಾಡ್ಬಿಡೋದು ಜ್ಞಾನೋದಯ ಐನಿ ಲಾಸ್ಟ್ 7-8 ಮಂತ್ಡ್ ಅಂದ ಈ ನೆಟ್ಟಿ ಆ್ಯಂಡ್ ಲಾಗ್ ಬಂದು ಫಸ್ಟಿಗೆ ಮಂದಿಸಿದ ಬಂಡವೇ ಏರ್ನ ಇದುರ್ಲ ಪಾತ್ರೆ ಟ್ಯಾಪಿತ್ತು ಸಮಸ್ಯೆಯಲ್ಲಿ ಇತ್ತೈತೆ ಕರೆಕ್ಟ್ ಆತಂಡು ಆ್ಯಂಡ್ ಯಾನು ಮಿತ್ತು ಬತ್ತೆ ಅಟೆ ಪಯರಾಯ್ಚಿ ಪಜಿರುಡು ಪಯರ ನ್ಯಾಪುಜಿ ಇಂಚುಂಡು ಅಯ್ಯಪ್ಪ ಒಂದು ಸೇರ್ಸಾದನ ಫಸ್ಟ್ ತೋಲಿ ಇಂಚ ಈತೆ ತಗ್ಗಿತ್ತು ಒಂದು ಫುಲ್ಲು ಕಾವೇದ ಜಗಲಿ ಆದಿತ್ತು ಅಯ್ಯಕ್ಕಂದು ಕಟ್ಟಿನಿ ಮಾ ಉಲೈ ಪೋಯಿ ಉಲೈ ತೂಕ ಅಂಚೆನೆ ಒಂಜಿ ಬೇಜಾರ್ದ ವಿಷಯ ಆತ ಪಂಡೆನ್ನ ಕಟ್ಟಾತನು ವೀಡಿಯೋ ಮಂತೊಂದು ನಾನೇ ಕಟ್ಟಾಯಿನಿ ಅಷ್ಟು ಯೂಸ್ ಮಂದೈತೆ ಯೂಸ್ ಮಂದಿಜೆ ಅನ್ಕೈಂಟ ವೀಡಿಯೋ ಮಂದೆ ಮೋಸ್ಟ್ಲಿ ಲೋಡ್ ಆದಿಪ್ಪಡು ಕಟ್ಟಾತಂತೆ ನಾನು ಏಪಾಣ ಪರ್ಚೇಸ್ ಮಂತ್ಪೊಡು ಏಪಂದು ಗೊತ್ತಿಷ್ಟೆ ಸದ್ಯಾಗ ಮೊಬೈಲ್ ಮಂತ್ಪೊಡು ನಾನು ಅಂಚ ಉಳ್ಳಾಯ್ದ ವೀಡಿಯೋ ಸ್ಟಾರ್ಟ್ ಮಂತ್ಕೊಂಡೆ ಬರ್ತುಂದೆಲ್ಲ ಕರೆಂಟ್ ಪೋತು ನಾನು ಚಾವ್ಲಾದ ವೀಡಿಯೋ ಮಂತಾರೆ ಆಪಿ ಚೌ ತೋಜಿ ಚವಡ್ದ ಮಂತ್ಪುಳೆ ಬೊಕ್ಕದ ಒಂದು ಕತ್ತಲೆ ತೋಜಿ ಕರೆಂಟ್ ಬರೋಡು ಸೊ ಫಸ್ಟ್ ಮೂಲು ಟಿ ವಿ ಸ್ಟ್ಯಾಂಡ್ ಇತ್ತು ದುಮ್ಮದ ವೀಡಿಯೋ ತೂದಿಪ್ಪಾರು ಅಂಚ ನಿನ್ನ ಕ್ಲೀನ್ ಮಂತನು ದಾಪಂಡ ಒಂದು ಪೂರ ಟಿ ವಿದ ಸ್ಟ್ಯಾಂಡ್ ಮಿತ್ತೋಳು ನಿತ್ತನು ನೆಕ್ ನಾನೊಂದು ಸ್ಟ್ಯಾಂಡ್ ಕನ್ನ ಹೊಡೆದಿಯಾರೆ ಅಂಚ ನೀನು ಕ್ಲೀನ್ ಮಂತದು ತುಂಬ ಅಂಡ ಅವ ಸ್ಟ್ಯಾಂಡ್ ಮಿತ್ತು ಪೂರ ದಿವೊಂದಿತ್ತ ಈಸಿ ಆವಂತು ಸೊ ಒಂದು ದೇವರನ ಸ್ಟ್ಯಾಂಡ್ ಎಲ್ಲಿ ಎತ್ತನು ಮಸ್ತ್ ನಟೆ ಐಬಕ್ಕಂದು ಮಲ್ಲ ಮನ್ಪಾಯ್ನಿ ಇದು ಮಲ್ಲ 28 29 ಅವ
29 ವರ್ಷದ ಗಡಿಯಾರ ಅನ್ನ ಮಾರಿ ರಿಪೇರಿ ಸಾಯ್ಸೈಕ್ 29 ವರ್ಷ ಅಂಡಿರ್ತಿಲ್ಲ ಗಡಿಯಾರ ಅಂಚೆನೆ ಫಸ್ಟ್ದು ನೆಲ ಅಂಬಿದ ನೆಲ ಐಬೊಕ್ಕ ಕಾವ್ಯದ ನೆಲ ಐಬೊಕ್ಕ ವೈಟ್ ಟೇಲ್ಸ್ ಇತ್ತೆ ಮಾರ್ಬಲ್ ಕಲರ್ ಟೇಲ್ಸ್ ಅಂಚ ಇತ್ತನು ಸರ್ ಸುರುತ್ತ ಪರಿಸ್ಥಿತಿ ಅಪಗನೆ ಎಡ್ಡೆತ್ತನು ಅಂಬಿದ ನೆಲ ತಪಗನೆ ಸಂಪು ಅಪಗದನೆ ಜೀವನ ಎಡ್ಡೆತ್ತನು ಇತ್ತೆದ ಇಂಚಿನಂದು ನರಕದ ಒಂದು ಮಂಚ ಮೂಲಿತ್ತು ಮೂಲ ಒಂದು ರೂಮ್ ನೆಕ್ಸ್ಟ್ ರೂಮ್ ಫಸ್ಟ್ ರೂಮ್ದೊಂದು ಒಂಚು ಕಪಾಟ್ ಇಂಚ ದೀಪನ ಮಂದನ ಮುಲು ಮಂಚವಿತ್ತು ಮಂಚವು ಪಂಡಿ ಗೊತ್ತಲೇಕನೆ ಅಮ್ಮಗೂ ಹುಷಾರಿ ಚಂದ ಆಯ್ಬೇಕವು ಬಿದಾಯ ಉಂಡು ಚಿನ್ನ ಮೂಲಿತ್ತು ಮಂಚ ನೆಕ್ಸ್ಟ್ ರೂಮ್ ಒಂದು ನಡು ರೂಮ್ ಮುಲು ಕ್ಲೋಸ್ ಇತ್ತಂಡು ಫುಲ್ ಮಂಚ ಇದು ಮಾತ್ರ ಇತ್ತು ರೂಮು ಒಂದು ಬೊಕ್ಕಾವು ಒಂದು ಅಡಿಗೆ ರೂಮ್ ಉಡ್ಲ ಯೂಸ್ ಜಾಡಿತ್ತೆ ಹೆಂಗೆ ತೆಲಿತ ಗಂಜಿ ಅವಳೊಂದು ಉಪ್ಪು ಯೂಸ್ ಮನ್ಪನ್ ಬಂಡಂದೆ ಕ್ಲೋಸ್ ಮಂದನು ಫಸ್ಟ್ ಬಾಗಿಲು ಇತ್ತಂದು ಕ್ಲೋಸ್ ದಾಯ್ ಮಂದನ್ ಪಂಡ ಆಮೇಟ್ ಒಂದು ಬೆಂದರ್ ಮಂದಿರು ಅಂಚಾಗಿ ಕ್ಲೋಸ್ ಮಂದನ್ ಬಾಗಿಲು ಒಂದು ರೂಮು ಸೊ ಪಂಡ್ಲೆಕ್ಕ ನಂದು ಕ್ಲೋಸ್ ಇತ್ತು ನಿತ್ಯ ಒಂದೇ ಓಪನ್ ಮಂದನ್ ಮುಲ್ಪ ಒಂದು ಬೇಷನ್ ಇತ್ತು ನನ್ನ ಅಂಜಿ ಕೈದೆಕ್ಕರೆ ಆಯ್ ಬೊಕ್ಕ ಒಂದು ಒಂಜಿ ರೂಮ್ ಮುಲು ಪಪ್ಪಲಮ್ಮಲ ತೊಂತಿರ ಸುರಕು ಆಯ್ ಬೊಕ್ಕ ರ್ಯಾಕ್ ಉಂಡಾಯ್ತು ಸೊ ಇಂಚ ಮೂಲು ಉಂಡು ಸೊ ಇಂಚೆನೆ ಆ ರೂಮ್ ಉಡ್ಲೆತ್ತನೆ ಇಟ್ಟ ಕಪಾಟ್ ಬಂದಿರು ಬೊಕ್ಕ ಇನ್ನು ಬ್ಯಾಗು ಏನು ರಾಣಿ ಬಣ್ಣ ಕನದನ್ನು ಈ ರೂಮು ಕಟ್ಟೆರಿಗೋಸ್ಕರ ಒಂದು ಓಪನ್ ಬಂದನು ಚಿನ್ನ ಫುಲ್ ಕ್ಲೋಸ್ ಇತ್ತನು ಬೊಕ್ಕ ಟಾಯ್ಲೆಟ್ಲ ಬಾತ್ರೂಮ್ಲ ಸವೆನ್ ತೋಚಾವೆ ಕರೆಂಟ್ ಪೋತುಂಡು ಸೊ ಒಂದು ಅಡಿಗೆ ರೂಮು ಒಂದು ಸೇರ್ಸಾದ್ನ ಅಡಿಗೆ ರೂಮು ಪರತ್ ಅಡಿಗೆ ರೂಮು ಸೊ ನೆಟ್ ಗೋಡ್ರೇಜ್ ಒಂಜಿ ಫ್ರಿಡ್ಜ್ ಉಂಡು ಸುರಕು ಫ್ರಿಡ್ಜ್ ಮುಲ್ಪಡಿ ಫ್ರಿಡ್ಜ್ ಅಡೆಶಿಟ್ಟ ಸೊ ಪೂರ ಮೊಲ್ಲ ವಸ್ತುಲೆ ಒಂದು ಒಂಜಿ ಗೋಡ್ರೇಜ್ ಇವಾಗ ಫ್ರಿಡ್ಜ್ ಎಲ್ಲೆಲ್ಲಿ ಎತ್ತು ನಾನು ಇಟ್ಟದೆ ಬಂಡ ಮೊಲ್ಲ ವಸ್ತುಲು ಜಾಗ ಮಸ್ತ್ ತಿನ್ಕೊಂಡು ಬಂಡ ಇಲ್ಲಿಯ ಒಂಜಿ ಕಂತಂದು ಜಾಗ ಊರಿ ಉಂಡು ಸೊ ಒಂದು ನನ್ನೊಂಜಿ ರೂಮು ಫುಲ್ ಬೆಡ್ ಇರುತ್ತೆ ಅದೇ ಇದು ನಂತೆ ಮಲ್ಲಡ್ಡು ಮತ್ತೊಂದು ಲಂಚ್ ಉಂಡು ಮುಳು ಸೀಟ್ ಪಾರ್ದನ ಪ್ಲ್ಯಾನಿಂಗ್ ಇತ್ತನ ಕರ್ಬದ ಪಾರ್ದು ನೆಕ್ಸ್ಟ್ ಅದೆಲ್ಲ ಮನ್ಪೊಳಿಂದ ದಾದಾಟ್ನ ಗೊತ್ತುಜಿ ಅಯ್ಯ ಬೊಕ್ಕ ನೆತ್ತ ಕೈತಲೆ ಬಾತ್ರೂಮ್ ಉಂಡು ಸೊ ಒಂದು ಮದುವೆ ಮೆಹಂದಿ ಟೈಮ್ ಇಡು ಪೂರ ಅಲ್ಲೋಲ ಕಲ್ಲೋಲ ಆತನು ಬಟ್ ಜಾಸ್ತಿ ಯೂಸ್ ಇಜ್ಜಿತ್ತೆ ಅಂದು ಅಮ್ಮಗೆ ಮಾತ್ರ ಬೊಕ್ಕ ಮೂಲು ಇದನ್ನು ಫುಲ್ಲು ಒಂದು ದುಂಡು ತೋಲಿ ಬೆಂದರಿತ್ತಂಡು ನಳ್ಳಿ ಅಂಚಿನ ಉಂಡು ಬಂದೆ ಸುಳ್ಳು ಕುರ್ಕೆ ಇತ್ತಂಡು ಒಂದು ಸೇರ್ಸಾದ ನೆಟ್ ಮಂದನ ಅದಟ್ಟವೆ ಪ್ರಾಬ್ಲಮ್ ಪಂಡೆ ನೆಟ್ ಪೂರದ ಎತ್ತೇರು ಶೋಕ್ ಇತ್ತು ನಂದು ಪಕ್ಕ ಪೂರ ವೇಸ್ಟ್ ಟೈಲ್ಸ್ ಪೂರ ವೇಸ್ಟ್ ಬೊಕ್ಕ ಇತ್ತದ ಟಾಯ್ಲೆಟ್ ಸೊ ಒಂದು ಒಳನಿ ರೀಸೆಂಟ್ ಆದ ಕಟ್ಟಿನ ಅವು ತೆತ್ತಿ ಬೊಕ್ಕ ಮುಲ್ಪ ಓಪನ್ ಇತ್ತು ನಿಜವಾದ ಒಂದು ಕಾಲಿತ್ತು ಮುಲ್ಪ ಬೆಂದಿರಿತ್ತು ಒಂದು ಕ್ಲೋಸ್ ಇತ್ತಂಡು ಒಂದು ದೆತ್ತನ ಕೂಡ ಎಕ್ಸ್ಟ್ರಾ
ಮೂಲು ఇక్కడ ತೋಜಾಯನ ಕಂಡಿ ಕ್ಲೋಸ್ ಮಂದಿರಿ ಚಿನ್ನೊಂದು ಓಪನ್ ಇತ್ತಂಡು ಫಸ್ಟ್ ನೆಕ್ಸ್ಟ್ ಪ್ಲಾಸ್ಟಿಕ್ ಪಾಡ್ಸ್ತೀರ ಅಪ್ಪಾಗ ಎಂಗ್ಲಲ್ಲಿ ಇರ್ತಾ ಈಗ ಪ್ಲಾಸ್ಟಿಕ್ ಪಾಡೋಂತೀರ ಆಮೇಲೆ ನಮ್ಮ ಅಡಿಗೆ ರೂಮ್ ಯೂಸ್ ಮಾಡ್ತು ಅಂತಾನ ಸೊ ಮೂಲು ಬೆಂದಿರಿತ್ತು ಮೂಲು ಇತ್ತನು ಮೂಲು ಮೀವು ಅಂತನು ಮೂಲು ಕಾಲಿತ್ತು ನಂದು ಅವಳು ಓಪನ್ ಇತ್ತು ನಾವು ಓಪನ್ ಬಂದು ಪಿದ ಹಿಡ್ದಿತ್ತು ನಮಕ್ ಉಲ್ಲ ಹಿಡ್ದಿತ್ತೆ ಕಟ್ಟಿನ ಮತ್ತೆ ಉಲ್ಲ ಹಿಡ್ದೆ ಯೂಸ್ ಮಾಡ್ಪುಲಿ ಅಪ್ಪಾಗ ಅಂಡ ಪಿದ ಹಿಡ್ದು ಬರೋಡಿತ್ತಂಡು ಅಂಚ ಮೂಲಿತ್ತೆ ಅವು ಬೆಂದಿರು ಕಟ್ಟದೇರು ಎಂಚೆಂಟು ಬಾಕು ಬರ್ರೆ ಅವೇ ದುಂಬಿತ್ತಿನ ಇತ್ತ ಯೂಸ್ ಆಯ್ತು ದುಂಬು ನಿಜವಾದ ಅಲ್ಪನಿತ್ತನು ಅಪ್ಪಗದಾಲ ಪ್ರಾಬ್ಲಮ್ ಹೆಚ್ಚಾಂಡು ಇಂಚಿ ಸೇರ್ಸಾದೆ ಒಂಚೂರು ಅಂಚಿಂಚಾಯ್ನಿ ಅಂಚ ಆಯ್ನಿ ಪಜಿರ್ ದೆತ್ತೊಂದು ಪಜಿಲ್ಲೆ ದೆಪ್ಪರೆ ಲೆಪ್ಡಾದೇರು ಐಕ್ ಈಟು ಪಾಡ್ರೆ ಉಂಡು ಅಂಚ ಚೆನ್ನ ಇಜ್ಜೆ ಅಂಚ ಅದಕ್ಕೆ ಪಜಿರ್ ದೆಪ್ಪಾದ ನನ್ನ ಈಟು ಪಾಡ್ರೆ ಚೆನ್ನ ಇಚ್ಚಿದ ಅದ ಅಂತ ಗೊತ್ತುಜಿ ಯಾಕರ್ದ ವೀಡಿಯೋ ಏನು ತೋಜದಿತ್ತೆ ಫುಲ್ ಪಜಿರ್ ಫುಲ್ ಜಿಂಜದಿತ್ತು ನಿತ್ತೆ ಪಜಿರ್ ದೆತ್ತರಿ ಅಂತಿತ್ತು ಬೋತುಜಿ ಪಜಿರ್ ದೆತ್ತೋ ಒಂದು ಉಲ್ಲೇರು ಅಲ್ಪ ಫುಲ್ ಪಜಿರ್ ಇತ್ತು ಯಾಕರ್ದ ವೀಡಿಯೋಡು ಅಂಚ ಅಂದು ಎಕ್ಸ್ಟ್ರಾ ಸೇರ್ಸಾದ ನಾವು ದಾಂಡವು ಪ್ಲ್ಯಾನಿಂಗ್ ಇದ್ದದ್ದು ಅನ್ಪ್ಲ್ಯಾನಿಂಗ್ ನಾಂಡು ಬೊಕ್ಕ ಆಗುತ್ತೆ ಯೂಸೇಜ್ ಅನ್ನಕ ನಾಂಡು ರಡ್ ರೂಮ್ ಟಾಯ್ಲೆಟ್ಲ ಬಾತ್ರೂಮ್ಲ ಅಂಚ ದುಂಬುದಾನೆ ಯೂಸ್ ಆಂಡು ತೋಲಿ ಪಂಡೆ ಕರೆದ ಬಿಡಿ ಮುಟ್ಟೆ ಬರ ಇತ್ತಂಡು ರಪ್ಪಗದಾನೆ ಎಡ್ಡೆ ಎತ್ತಂಡು ಇತ್ತೆ ಅವು ಎಕ್ಸ್ಟ್ರಾ ಕಟ್ಟದೆ ಪ್ರಾಬ್ಲಮ್ ಆಯ್ನಿ ಸೊ ಅಂಚೆನ್ನ ಈ ಹೋಮ್ ಟೂರ್ಡ್ ಪೂರ ಆ ವಿಷಯ ಬಂಡೇನು ಇಲ್ಲದ ಬಗ್ಗೆ ಒಂಚಿ ತಿರ್ತಿಲ್ಲದ ಪನ್ನರ್ ಎತ್ತಂಡು ಅವತ್ತೆ ತೋಜಾಡೆ ಪೋಪ್ಲೆಕ್ಕಲ ಹೆಚ್ಚಿ ಇಂಚಿ ಮಾರ್ಗರ್ದು ಪೋಲಿ ಅಂಡ್ ಏನು ಪೋಪುಜಿ ಎಷ್ಟು ಪಂಡ್ಲ ಒಂಚಿ ವೀಡಿಯೋಡು ಹೋಮ್ ಟೂರ್ಡ್ ಏನು ಮನ್ಪುವೇನು ಅಜ್ಜೇರ್ನ ಅಜ್ಜಿನ ಇಲ್ಲು ಅವತ್ತೆ ಫುಲ್ ಜರಿದುಂಡು ಒಂಚಿರು ಮೂರಿದುಂಡು ಅವಾಗ ಅವ್ರು ಕ್ಲೀನ್ ಮನ್ಪರೆ ಪೋದಿತ್ತು ಅವಾಗ ಆಯ್ತು ಮಂಡ್ಯಡ್ಲ ಹೆಚ್ಚು ಒಂಜಿ ಹೋಮ್ ಟೂರ್ ಮನ್ಪುವ ಅಂದು ದಂಡ ಅವು ನೆನಪು ಗೋರಿ ಉಂಡು ಸದ್ಯ ಒಂಚು ವೀಡಿಯೋ ಮನ್ಪುಡು ದಂಡ ಹೆಚ್ಚಿನ ಬೂರ್ಲು ಅದು ಮುಂಚೆ ವೀಡಿಯೋ ಮನ್ಪೊಡಲ್ತ ಕೆಲವೊಂಜಿ ನೆನಪುಲು ಅವು ಎಂಚಿತ್ತ ಶಾಶ್ವತ ದಿಪ್ಪುಂಡು ದಾಯಮಂಡ ಆಯಿಲ್ ಮಸ್ತ್ ನೆನಪು ಬೊಕ್ಕ ಈಲಡೆ ಬತ್ತಿ ಬೊಕ್ಕ ಎಂಕುಲು ಜಾಸ್ತಿ ಇತ್ತನೇ ಅಲ್ಪ ಒಂಚಿಲ್ಲುಂಡು ಟಿಕ್ ಟಾಕ್ ಪಾರ್ಟ್ನರ್ ಪನೊಂದಿತ್ತೇನೆ ಅವಳೊಂಜಿ ಬೊಕ್ಕ ತಿರ್ತು ದೊಡ್ಡ ಮನೆಯಲ್ಲು ಅಂಚ ಅವಳೇ ಇತ್ತನು ಜಾಸ್ತಿ ಮೂಲು ಇಲ್ಲಲ್ಲಿ ಇತ್ತನು ಕಮ್ಮಿ ಎಂಕುಲು ನಾನಂತೂ ಅಲ್ಪನೇ ಇತ್ತೇನೆ ಗೊಬ್ಬೊಂದು ಪತ್ತೊಂದು ಬೊಕ್ಕ ಕೊರೋನಾ ಟೈಮಲ್ಲಿ ಟಿಕ್ ಟಾಕ್ ಗುಡ್ಡೆ ಇಲ್ಲು ಅವು ಮೂಲು ಒಂದು ಜಾಸ್ತಿ ಮೂಲಿತ್ನ ಕಮ್ಮಿ ಅಂಡ ಇಲ್ಲಿ ippunaga ತಿರ್ತಿಲಲ್ಲಿ ಇತ್ತು ನೆನಪು ದೊಡ್ಡ ippunaga ippunaga ಅಜ್ಜರಿಗೂ ಯಾನ್ ಪಂಡ ಮಸ್ತ್ ಇಷ್ಟ ಇತ್ತವರ ಅನಿಸುಂಡು ಮಕ್ಕಳು ಇತ್ತವರ ನೆಡ್ಡೆತ್ತನು ದೊಡ್ಡಲ ಅಜ್ಜರೆಲ್ಲ ಪ್ಲೇಗ್ ಎಂಕುಲು ಎಲ್ಲಿಪ್ಪುನೋರ್ದಕ್ಕನೆ ಇಡೆ ಮುಟ್ಟಲ ಎಂಕ್ಲೆ ಫ್ಯಾಮಿಲಿ ಇಜ್ಜಿ ಎಂಕುಲೆ 5 ಜನ 4 ಜನ ಇತ್ತನೆ ಇಲ್ಲಲು ಏರ್ಲ ಇಜ್ಜಾಂಡು ಓಡೆ ಪೋಯರ್ಲ ಇಜ್ಜಾಂಡು ಏರ್ಲ ಇಜ್ಜಲ ತೊಪಾಯರೆ ಐ ಬೊಕ್ಕ ದಾಲ ಫಂಕ್ಷನ್ ಅವು ಒಂದು ಪೂರ ದಾಲ ಇಜ್ಜಾಂಡು ತೆಂಕ್ ಫಂಕ್ಷನ್ ದಾತ್ ತಿರ್ಗುನು ಒಂದು ಬಂದು ಬೊಕ್ಕ ಯಾನ ಮ್ಯಾರೇಜ್ ಆಯ್ ಬೊಕ್ಕನೆ ತಿರ್ಗಿನಿ ಆಯ್ತು ಮೋಡೆಲ್ಲ ಪೋಯರ ಇಜ್ಜಾಂಡು ಎರ್ಲ ಅಂಚ ಎರ್ನೊಟ್ಟಿಗೆಲ್ಲ ಪೋಂಡಂಜ ಡ್ರೆಸ್ ತೊಂಡೆರ್ಲ ಒಂದು ಪೂರ ದಾದಂಡಲ ಇನ್ಸಿಡೆಂಟ್ ಅಂಡ ಬೇಜಾರಾಪೇದು ನಿಂಕ್ಲೆ ಏರ್ಲ ಇಜ್ಜರತ್ತ ಎತ್ತು ಕೊರ್ರೆ ಎಂಕ್ಲೆಡ್ ಏರ್ಲ ಇಜ್ಜರತ್ತ ಫಂಕ್ಷನ್ಗೆ ಪೋಯರೆ ಎಂಕುಲೆತ ಅಂದು ಅಪಾಗ ಪೂರ ಎಂಕ್ಲೆಗ್ ಅಪಾಗದ ಒಂಜಿ ಬೇನೆ ಅಂಡ ಇತ್ತೆದ ಒಂಜಿ ಬೇನೆ ಇತ್ತೆ ಅಪಾಗದ ಅಂಡಲ ಆತು ಇತ್ತಿದತ್ತು ಅಮ್ಮಗ ಹುಷಾರಿಜ್ಜಂದೆ ಆಯ್ ಬೊಕ್ಕ ಟೆನ್ಷನ್ ಮುಗ್ಗೇರ್ನೆ ಇಜ್ಜಿದೆ ಬಟ್ ಎಂಕ್ಲ ಮ್ಯಾರೇಜ್ ಅದು 1 ಮಂತ್ ಗರೆಗೆ ಅಂಚಾಯ್ನಿ ಬೊಕ್ಕ ಪರಿಸ್ಥಿತಿ ಇಂಚ ಸೊಂಚ ಇಂಥ ವ್ಲಾಗ್ ಹೋಯ್ತು ಹೋಮ್ ಟೂರ್ದ ಬಂತೇನು ರಡ್ ನಾಯ್ಲುಲ್ಲ ತೋಲಿ ಅವು ಝೂಝು ದುಂಬು ಮುಲ್ಪ ಅಲ್ಪ ಗೂಡಿತ್ತಂಡು ಅಲ್ಪನೆ ಮಲ್ಲೋಡು ಒಂಜಿ ಗೂಡಿತ್ತಂಡು ನಾಯ್ಲೆಗ್ ಒಂಜಿ ಬೊಗ್ಗಿತ್ತನ ಒಂಜಿ ಬೊಗ್ರೆ ಎತ್ತನು ಬೊಗ್ರೆ ಫಸ್ಟ್ ಒಂಜಿ ಕಿನ್ನೀನ
ಬೈದನ ಕಿನ್ನಿ ಐನ ಸಾಂಕದಾಯಿ ಬೊಕ್ಕ ಅವು ಕಿನ್ನಿ ದಿನ ಜೂಜು ಐಬೊಕ್ಕ ಮುಳೊಂಜುಂಡು ಅವು ಮೂಜಿನೆ ಸಲತ ಕಿನ್ನಿದ ಒಂಚ ಅವು ಸೈದನ್ ಬೊಗ್ಗಿ ಒಂಚ ಮೂಲುಲ್ಲ ಲಡ್ನಾಯಿ ಉಂಡು ಮುಳುತ್ತೆ ಎಂಕಲು ಎಂಚನೆ ಬತ್ತನ ನಾಯಿ ಎಲ್ಯೆಪ್ಪು ಕಿನ್ನಿ ಇಪ್ಪುನಾಗ ಅವು ಕಾಂಡೆ ಅನ್ನಾಗ ಚಲ್ಲಿಟ್ಟು ಕುಂಬರಂತು ನಂಚ ಎಂಕಲು ಏನು ಕುಂಟು ಪೂರ ಪೊದಿತ್ತದು ಬೊಕ್ಕ ಇನ್ನು ಸಾಂಕಿನಿ ದಾದ ಮನ್ಪು ಲೆಕ್ಕಲ ಇಚ್ಚಾಂಡು ಬಿಡ್ರೆ ಗೊತ್ತು ಕಿನ್ನಿ ಉಂಡು ಸಾಂಕಿನಿ ಬೊಕ್ಕ ಕಿನ್ನಿ ದೀನೆ ಇಟ್ಟು ಒಂಜಿ ಸಾಂಕಿನಿ ಬೊಕ್ಕ ಮಾತ ಕೊರ್ನಿ ಅಂಚಂದು ಒರಿನ ಬೊಗ್ಗಿ ಲಾಸ್ಟ್ದ ಅವು ನಾಯಿ ಸೈತನ ಈಗ ಪೆರಡನೇನ ದಿದಿಪ್ತಾಂಡ್ ಅವು ಕೋರಿ ಪತ್ತೊಂತುಂಡು ಸಂಚ ಐಕಲ್ಲ ಪೆರಡನ್ ದಿದಿಪ್ಪದ ಎಂಕುಲು ಇಜ್ಜಾಂಡು ಮುಲು ಆ ಟೈಮ್ಡು ಅವು ಸೈತನ ಆ ಟೈಮ್ಡು ಐ ಬೊಕ್ಕ ಅವು ಐತ ಕಿನ್ನಿ ಅಕ್ಕನ ಡೆಲಿವರಿ ಆದ 2 ದಿನ ಅಟ್ಟು ಅವು ಕಿನ್ನಿ ದೀನಿ ಇಟ್ಟು ಒಂಜಿ ಕಿನ್ನಿಂದು ಒರಿದನು ಬೊಗ್ಗಿ ಅವಳ ಕಪ್ಪದ ಅಂಚ ಇಲ್ಲ ಉಪ್ಪು ಲೆಕ್ಕಲ ಇಚ್ಚಿ ಎಂಕ್ಲೆ ಹೋಟ್ಲ ವಿಧಿ ಇಚ್ಚಿ ಅಂಚ 2 ನಾಯಿಲುಲ್ಲ ಪುಚ್ಚೆಲ್ಲ ಹಿಂಗೆ ಮದಿಮೆ ಟೈಮ್ ಹಿಡ್ಕೊ ಹೋಗ್ತಲು ಪೂರಲ್ಲ ಪುಚ್ಚೆಲ್ಲಿತ್ತ ಸುಮಾರು 2 ನಾಯಿಲು ಮಾತ್ರ ಒರಿದನು ಅಂಚ ಪುಚ್ಚೆ ಒಂಜಿ ಕನವಡು ಒಡು ಕೆಡ್ಡೆ ಹಾಕಿ ಪುಚ್ಚೆ ಇತ್ತು ಈ ಹೋಮ್ ಟೂರ್ ಇತ್ತೆ ಬೇಕು ದಾಲ ವಿಷಯ ಇಜ್ಜಿ ಏನೊಂಡು ಐನ ಪಂತ ಏನ ಉಂಡು ಅಂಚ ತೋಜಾದೆ ಇಲ್ಲದ ಜನಕುಲು ಬೊಕ್ಕ ನಾಯಿ ತೆ ಪೂರ ಪಂಡೇನು ನಮ್ಮ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಸೊಲ್ಮೇಲು